ಹಲೋ ಮಾತೆರೆಗ್ಲ ಶ್ರೀಮ ಮಲ್ಪಿನ ಒಡಲ್ ದಿಂಜಿ ಸೊಲ್ಮೆಲು ಎನ್ನ ಒಂಜಿ ಚೈಲ್ಡ್ಹುಡ್ ಮೆಮೊರಿ ಚೈಲ್ಡ್ಹುಡ್ ಹಾಬಿನ್ ಪನೊಲಿ ಕಾಯಿನ್ ಕಲೆಕ್ಷನ್ ಸೊ ಐತ ಬಗ್ಗೆ ನಿಕ್ಲೆಗ್ ಮಾತೆರೆಗ್ಲ ತೆರಿಪದ್ ಕೊರೊಂದುಲ್ಲೆ ದಾದ ಪಂಡ ನನಲ ಎನ್ನ ಚಾನಲ್ನಿ ಏರು ಪೂರ ಸಬ್ಸ್ಕ್ರೈಬ್ ಆದಿಜಾರ ಅಕಲ್ ದಯಮಲ್ತದ ಸಬ್ಸ್ಕ್ರೈಬ್ ಮನ್ಪುಲಿ ಅಂಚೆನೆ ನನ್ನ ಹೊಸ ನೋಟಿಫಿಕೇಶನ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮನ್ಪುಲಿ ಲೈಕ್ ಮನ್ಪುಲಿ ಕಮೆಂಟ್ ಮನ್ಪುಲಿ ಶೇರ್ ಮನ್ಪುಲಿ ಇಂದು ಕೇನೊಂದುಲ್ಲೆ ಸೊ ಈ ತುಳುನಾಡದ ಪೊಣ್ಣಗ್ಲ ನಿಖಲ್ನ ಒಂಜಿ ಇಲ್ಲಿಯ ಸಪೋರ್ಟ್ ಇಪ್ಪಡನೆ ನಾನು ಕೇನೊಂದು ದಾದ ಗೊತ್ತುಂಡೆ ಯಾನುಂಡತೆ ಪ್ರೈಮರಿ ಬೊಕ್ಕ ಹೈಸ್ಕೂಲ್ಡ್ ಯಾನು ಕಾಯಿನ್ ಕಲೆಕ್ಷನ್ ಮಲ್ತೊಂದಿತ್ತೆ ಸೊ ಕಾಲೇಜ್ ಪೋಯ್ ಬೊಕ್ಕ ಒಂಚೂರು ಡ್ರಾಪ್ ಆಂಡ್ ಬಟ್ ಯಾನ್ ಐನ್ ಅಂಚನೆ ಪ್ರಿಸರ್ವ್ ಮಲ್ದಿದ್ದಿತ್ತೆ ಬಿಕಾಸ್ ಅವು ಒಂಜಿ ಮೆಮರಿ ಆತ ಬೊಕೊಂಚ ಓಲ್ಡ್ ಕಾಯಿನ್ಸ್ ಆತ ಸೊ ಎಂಕ್ ಮೇಯ್ನ್ ಅದು ಫಸ್ಟ್ ಆಗಿತ್ತನ ಓಲ್ಡ್ ಕಾಯಿನ್ಸ್ ಕಲೆಕ್ಟ್ ಮಲ್ಪೊಡುದು ಸೊ ಅಂಚನೆ ಕೆಲವೆರ್ನ ಫ್ರೆಂಡ್ಸ್ ನಕಲ್ನ ಪಪ್ಪ ನಕಲ್ ಅಂಕಲ್ ನಕಲ್ ಪೂರ ಫಾರಿನ್ ಪೂರ ಇತ್ತಂಡ ಫಾರಿನ್ ಕಂಟ್ರೀಸ್ ಟ್ರಿಪ್ನಾಗ ಸೊ ಅಕಲ್ ಕಾಯಿನ್ಸ್ ಪತೋ ಬರೋಂದಿತ್ತಾರೆ ಸೊ ಯಾವ್ದಾದ ಮಂತ ಪಂಡ ಫ್ರೆಂಡ್ಸ್ ನಕಲ್ ಚಾಕ್ಲೇಟ್ಸ್ ಬಿಸ್ಕೆಟ್ಸ್ ದಾದ ಎಕ್ಸ್ಚೇಂಜ್ ಮಲ್ತೊಂದಿತ್ತೆ ಅಕಲ್ ಕಾಯಿನ್ ಕೊರೊಂದಿತ್ತಾರೆ ಲೈಕ್ ಯಾನ್ ಕೆಲವರನ್ನ ಅಮೌಂಟ್ ಕೋರೊಂದಿತ್ತೆ ಇಂಡಿಯನ್ ರುಪೀಸ್ ಕೋರೊಂದಿತ್ತೆ ಸೊ ಅಂಚಾದಿ ಅಂದಾದ ಮಂತ ಪಂಡ ಕಾಯಿನ್ಸ್ ಕಲೆಕ್ಟ್ ಮಾಡ್ತೊಂದಿತ್ತೆ ಕೆಲವೊಂಜಿ ರೆಡ್ ಫ್ರೆಂಡ್ಸ್ ಎಂಕ್ ಲೈಕ್ ನೋಟ್ಸ್ ಕೊರಿಯರ್ ಲೈಕ್ ಔಟ್ ಕಂಟ್ರಿದ ನೋಟ್ಸ್ ಕೊರಿಯರ್ ಸೊ ಅಂಚಾದಿ ಆ ನೋಟ್ಲ ಕಲೆಕ್ಟ್ ಮಲ್ದೆ ಅನ್ ಜಾಸ್ತಿ ಕಲೆಕ್ಟ್ ಮಲ್ತಿಜಿ ನೋಟ್ ಯಾನೊಂಜಿ ತುಂಡು 1 2 3 4 5 6 7 8 ನೋಟ್ಸ್ ಉಂಡು ಸೊ ನೆಟ್ ಒಂಜಿ ಮೂಜಿ ಔಟ್ ಕಂಟ್ರಿದ ಉಂಡು ಸೊ ಬೊಕ್ಕ ಪೂರ ಇಂಡಿಯನ್ ರುಪೀಸ್ ಓಲ್ಡ್ ರುಪೀಸ್ ಇಂಡಿಯನ್ದ ಸೊ ಬೊಕ್ಕ ಪೂರ ಕಾಯಿನ್ ಕಲೆಕ್ಷನ್ ಎನ್ನ ಸೊ ಈ ನೋಟದ ಪನ್ಪ್ಯಾನ್ ಫಸ್ಟ್ಗ ಸೊ ಇಂದು ನೋಟ್ ಏನಡ ಇಪ್ಪುನ ನೋಟ್ ಒಂದು ಯುನೈಟೆಡ್ ಅರಬ್ ಎಮಿರೇಟ್ಸ್ ಸೆಂಟ್ರಲ್ ಬ್ಯಾಂಕ್ದ ಪಂಡ 5 ದಿರಾಮ್ಸ್ ಇಪ್ಪುನು 5 ದಿರಾಮ್ಸ್ ಪಂಡ 112 ಇಂಡಿಯನ್ ರುಪೀಸ್ ಸಮಥಿಂಗ್ ಅರೌಂಡ್ ಅದು ಬರ್ಪುಂಡು ಸೊ ಅವು ಒಂಜಿ ನೋಟ್ ಬೊಕ್ಕೊಂಜಿ ನೋಟ್ ಏನಡ ಇಪ್ಪುನು ಕತರ್ದಕಲ್ನ 1 ರಿಯಲ್ ಉಪ್ಪುನು 1 ರಿಯಲ್ ನೋಟ್ದೆ ಒಂದು ಬೊಕ್ಕ ಒಂದು ದಿರಾಮ್ಸ್ದ ಒಂದು ನೋಟ್ ಬೊಕ್ಕೊಂಜಿ ನೋಟ್ ಸೆಂಟ್ರಲ್ ಬ್ಯಾಂಕ್ ಆಫ್ ಇಸ್ಲಾಮಿಕ್ ರಿಪಬ್ಲಿಕ್ ಆಫ್ ಇರಾನ್ ಮುಕುಲ್ನ 2000 ರಿಯಲ್ಸ್ ಉಂಡು ತುಲೆ 2000 ರಿಯಲ್ಸ್ ಉಂಡು ಸೊ ಇಂದು ಮೂಜಿ ನೋಟ್ ಬೊಕ್ಕ ಪೂರ ಇಂಡಿಯಾದ ನೋಟ್ಸ್ 10 ಓಲ್ಡ್ 10 ರುಪೀಸ್ ಪೂರ ಸೊ ಮಸ್ತ್ ನೆಕ್ ಪೂರ ಉಂಡತೆ ಓಲ್ಡ್ 10 ರುಪೀಸ್ 5 ರುಪೀಸ್ ಉಂಡು ಅಂಚನೆ 1 ರುಪೀದ ಉಂಡು ತುಲೆ ಅದಕ್ಕೆ ಪೂರ ಮಸ್ತ್ ಡಿಮಾಂಡ್ಸ್ ಉಂಡಾವೆ ಸೊ ಯಾನ್ ಆಕ್ಚುಲಿ ಗೂಗಲ್ ಪ್ರಿಂಕ್ ನೆತ್ತ ಬಗ್ಗೆ ದಾಲ ಗೊತ್ತಿಜಾಂಡ ಎನ್ನ ಫ್ರೆಂಡ್ಸ್ ಪೂರ ಪನೋದಿತ್ತೆ ಲೈಕ್ ನಿಕಲ್ ಗೂಗಲ್ ಪೂರ ನಾಡ್ಲೆ ಮಸ್ತ್ ಈಬೇ ಎಂದು ಒಂಜಿ ಉಂಡು ಅವು ದಾದ ಪಂಡ ಲೈಕ್ ಅಮೇರಿಕದಕಲ್ 1995 ಒಂಜಿ ಲಾಂಚ್ ಮಲ್ತೇರು ದಾದ ಪಂಡ ಐಟ್ ಓಲ್ಡ್ ಕಾಯಿನ್ಸ್ ದಾದ ಇತ್ತಂಡ ಸೆಲ್ ಮಲ್ಪೋಲಿ ಪಂದು ಸೊ ಐಟಿ ಅನ್ ಒಂಜಿ ಕಾಯಿನ್ಗೆ ಬೊಕ್ಕ ಒಂಜಿ ನೋಟ್ಗೆ ತೂಯೆ ಎಂಚಿನ ವ್ಯಾಲ್ಯೂ ಉಂಡು ಪಂಡ ಮಸ್ತ್ ಅಮೌಂಟ್ಗೆ ಲೈಕ್ ಬೈ ಮಲ್ತೊಂದುಲ್ಲೇರು ಗೊತ್ತಾಣತೆ ಜನಕ್ಕಲು ಪೂರ ಸೊ ಅಂಚದೊಂದು ಅಂಚನೆ ನಮ್ಮ ದೆತ್ತಿಪುನ ಇಡ್ಡೆ ಇಂದೇನು ಪೂರ ನಮಕ್ ಫ್ಯೂಚರ್ ಅಮೌಂಟ್ ನೆಸಸರಿ ಇತ್ತಂಡ ಸೊ ಅಂಚನೆ ಜೋಪಾನವಾದ ದೆತ್ತಿಪುನ ಇಡ್ಡೆ ಬಟ್ ಯಾನ್ ಐಕ್ ದೆತ್ತಿ ಒಂದು ಇಚ್ಚಿ ದಾದ ಪಂಡ ಎಂಕ್ ಒಂದು ಮೇನ್ ಪ್ರಿಸರ್ವ್ ಮನ್ಪುನನೆ ಎಂಕ್ ಒಂಜಿ ಇಷ್ಟ ಸೊ ಅಂಚಾದ ಯಾನ್ ಕೆಲವೊಂಜಿ ಏನ ಓಲ್ಡ್ ಐಟಮ್ಸ್ ಯಾನ್ ಓಲ್ಡ್ ಥಿಂಗ್ಸ್ ಯಾನ್ ದಾದ ಪೂರ ಪ್ರಿಸರ್ವ್ ಮಾಡ್ತದೆ ಸೊ ನೆಕ್ಸ್ಟ್ ವಿಡಿಯೋಸ್ ನಿಕ್ಲೆ ತೋರ್ಸ್ಪವೆ ಸೊ ಈ ಸಲ ಯಾನು ಕಾಯಿನ್ ಕಲೆಕ್ಷನ್ ಅಂತ ಮೇನ್ ನಿಕ್ಲೆ ತೋರ್ಸ್ಪೊಂದುಲ್ಲೆ ಸೊ ಒಂದು ಈತ ನೋಟ್ಸ್ ನೆತ್ತ ಬಗ್ಗೆ ಯಾನ್ ಜಾಸ್ತಿ ನಿಕ್ಲೆ ಪನೋಡು ಇಚ್ಚಿ ಜಸ್ಟ್ ತುಲೆ ಈತ ನೋಟ್ಸ್ ಉಪ್ಪುಂಡು ನೆತ್ತ ಬಗ್ಗೆ ಒಂದು ಆಕ್ಚುಲಿ ಇಂಡಿಯನ್ ನೋಟ್ಸ್ 5 ರುಪಿ 2 ರುಪಿ 1 ರುಪಿ 10 ರುಪಿ ಬೊಕ್ಕ ಪೂರ ಒಂದು ಔಟ್ ಕಂಟ್ರಿದ ಸೊ ನೆಕ್ಸ್ಟ್ ರಿಯಲ್ಸ್ 1 ರಿಯಲ್ ಪಂಡ ಅರೌಂಡ್ 22 ರುಪೀಸ್ ತನ ಬರ್ಪುಂಡು ಸೊ ಆತೆ ಸೊ ಬಟ್ ಓಲ್ಡ್ ನೋಟ್ಸ್ಗೆ ವ್ಯಾಲ್ಯೂ ಎಡ್ಡೆ ಉಂಡು ತುಲೆ ಈ ಬಾಕ್ಸ್ ಇರ್ದಿತ್ತೆ ಕಾಯಿನ್ಸ್ ಪೂರ ಮಸ್ತ್ ಉಂಡು ಕಾಯಿನ್ಸ್ದೆ ದಟ್ ಇಂಡಿಯನ್ ಕಾಯಿನ್ಸ್ ಬೊಕ್ಕ ದುಬೈದ ಕಾಯಿನ್ಸ್ ಪೂರ ಉಂಡು ಒಟ್ಟಿಗೆ ಉಂಡು ಯಾನಿಗೆ ತೋರ್ಸ್ಪೈವ 1 by 1 ಸೊ ಮೇನ್ ದಾದ ಪಂಡ ನೆರ್ಗಲ ಜಾಸ್ತಿ ಉಂಡು ಈ ಕಾಯಿನ್ಸ್ ನೆಟ್ ಅಂದಿತ್ತೆ ಕೆಲವು ಕಾಯಿನ್ಸ್ ಉಂಡು ಮಸ್ತ್ ಓಲ್ಡ್ ಕಾಯಿನ್ಸ್ ಸೊ ಇಂದಕ್ಕೆ ಎಡ್ಡೆ ವ್ಯಾಲ್ಯೂ ಉಂಡು ಯಾನು ಅಬೆ ಈ ಬೇ ಬೊಕ್ಕ ಕೆಲವುದೆಟ್ಟು ಪೂರ ತೂಯೆ ಸೊ ಎಡ್ಡೆ ಒಂಜಿ ಲ್ಯಾಕ್ಸ್ ಅರ್ನಿಂಗ್ಸ್ ಮನ್ಪೊಲಿ ನೆಟ್ ಒಂದೇ ಅಂಡ 5 ಕಾಯಿನ್ಸ್ ಉಂಡು ಮಸ್ತ್ ವ್ಯಾಲ್ಯೂ ಇಪ್ಪುನ ಕಾಯಿನ್ಸ್ 5 ಕಾಯಿನ್ಸ್ ಉಂಡು ಸೊ ಇಂದಿನ ಅಂಚನೆ ಸಪ್ರೇಟ್ ಆದಿತ್ತಿದ್ದೆ ಬಟ್ ಅದು ಸೇಲ್ ಮಲ್ಪುಜಿ ಮಸ್ತ್ ಜನ ಕೇಂದ್ರೆಂಡ ಸೊ ಓಕೆ ಇಟ್ಟು ನಿಕ್ಲೆಗ್ ಕಾಯಿನ್ಸ್ ತೋರ್ಸ್ಪಾವೆ ಸೊ ದಾಲೆ ಇಜ್ಜಿ ಯಾನ್ ಮೇನ್ ಕಾಯಿನ್ಸ್ ದ ಪಂಡೆ ನಿಕ್ಲೆಗ್ ಸೊ ಐನ್ ತೂಕ ಎಂಚ ಉಂಡು ಎಂಚ ವ್ಯಾಲ್ಯೂ ಉಂಡು ಪಂದು ಸೊ ಫಸ್ಟ್ಗೆ ಯಾನು ಈ ಕಾಯಿನ್ಸ್ ದ ಬಗ್ಗೆ ಪಂಡೈತೆ ಈ ಕಾಯಿನ್ಸ್ ದ ಮೇನ್ ನಿಕ್ಲೆಗ್ ಒಂಜೊಂಜಿ ತೋರ್ಸ್ಪಾವೆ ಬೊಕ್ಕದ ಕಾಯಿನ್ಸ್ ಪೂರ ಬಿರ್ಕದ ನಿಕ್ಲೆಗ್ ನಾರ್ಮಲ್ ಆಗಿ ತೋರ್ಸ್ಪಾವೆ ಸೊ ಒಂಜೊಂಜೇನು ಪನ್ನೊಂದು ಪೋಂಡ ಮಸ್ತ್ ಪೊರ್ತಾಪುಂಡು ಸೊ ಯಾನು ಮೇನ್ ವ್ಯಾಲ್ಯೂಬಲ್ ಕಾಯಿನ್ಸ್ ದ ಬಗ್ಗೆ ನಿಕ್ಲೆ ಪನ್ಪೆ ಫಸ್ಟ್ಗೆ ಈ ಕಾಯಿನ್ ಇಂದು ಕಾಯಿನ್ 1 ಅನ್ನ ಪನ್ಪೇರು 1 ಅನ್ನ ಒಂದು 1945ದ ಕಾಯಿನ್ 1 ಅನ್ನ ಓಕೆ ಜಾರ್ಜ್ ಕಿಂಗ್ ಎಂಪರರ್ ನೆತ್ತ ಕಾಯಿನ್ ಸೊ ಇಂದು ತುಲೆ ಕ್ಲಿಕ್ ಸಮ ತೋಜ ನಾನು ಬೊಕ್ಕ ಲಾಸ್ಟ್ಗೆ ತೋರ್ಸ್ಪವೇನ ಸೊ ಓಕೆ ಒಂಜಿ ಸಿಂಪಲ್ ಆದ ನೆತ್ತ ಒಂಜಿ ಟೆಸ್ಟ್ ಮಲ್ಪಗ ನಮ್ಮ ಯಾನು ಸೆಲ್ ತೂಪ ಐಕ್ ಐನ ಸ್ಕ್ಯಾನ್ ಮಲ್ತು ತೂಪ ಐಕ್ ವ್ಯಾಲ್ಯೂ ಉಂಡು ನಿಕ್ಲೆ ತೋರ್ಸ್ಪವೆ
ಓಕೆ ಇತ್ತೆ ಈ ಕಾಯಿನ್ ನಾನು ಸರ್ಚ್ ಮಾಡ್ತೆ ನೆಟ್ ಮಸ್ತ್ ಉಂಡು ನಿಕ್ಲೆಗ್ ತೋಜು ನಿಕ್ಲೆಗ್ ತುಲಾನ್ ತೋಷ್ಪಾವೆ ನಿಕ್ಲೆಗ್ ಒಂದು 1945 $8 ಉಂಟು. ಸೊ ಎಡ್ಡೆ ವ್ಯಾಲ್ಯೂ ಉಂಟು. ಸೊ ಅಂಚನೆ ಲೈಕ್ ಕೆಲವೊಂಜಿ ಈ ಮ್ಯೂಸಿಯಮ್ದಕ್ಕಲು ಪೂರ ಗೆತೊಂಡ ನನಾತ ದುಡ್ಡು ಕೊಡ್ದು ಗೆತೊಂದರು ಕೆಲವೆರು ಪೂರ ಕೆಲವೆರು ಇತ್ತನೆ ಕ್ರೇಜ್ ಇಪ್ಪುಂಡು ಕಾಯಿನ್ ಕಲೆಕ್ಷನ್ ಇತ್ತೆಲ್ಲ ಮಲ್ತೊಂದಿಪ್ಪರು. ಸೊ ಅಕಲ್ ಪುರಂತೆ ಜಾಸ್ತಿ ದುಡ್ಡು ಕೊಡ್ದು ಗೆತೊಂದಿರು. ಬೊಕ್ಕೊಂಜಿ ನಮ್ಮ ಇಂಡಿಯಾದ ಹಾಫ್ ಅನ 1945 ಒಂದು ಬೊಕ್ಕೊಂಜಿ 1869 to 1948 ಅಲ್ಪದೊಂಜಿ ಕಾಯಿನ್ ಉಂಡು. ಗಾಂಧೀಜಿನ ಫೋಟೋ ಉಂಡು ನೆಟ್. ಓಲ್ಡ್ ಕಾಯಿನ್ 20 ಪೈಸದ. ಬೊಕ್ಕ ಒಂಜರಾನ ಪಂಡ 1915 ಕಾಯಿನ್ ಇಂಡಿಯಾದ ಮಸ್ತ್ ಎಲ್ಲಿಯ ಕಿನ್ನೆ ಕಾಯಿನ್ ಬ್ಲ್ಯಾಕ್ ಉಂಡು ಎಡ್ಡೆ ಉಂಡು ಕಾಯಿನ್ ತೂವರೆಗ್ಲ ಶೋಕ್ ಉಂಡು. ಬೊಕ್ಕೊಂಜಿ ಕಾಯಿನ್ 1940 2 ಆನ ಒಂದೊಂಥರ ತುಲೆ ಸ್ಕ್ವೇರ್ ಆದುಂಡು ಒಂಥರ ರೆಡ್ ಮಲ್ಲ ಬರೆದು ಒಂಥರ ಶೋಕ್ ಉಂಡು ಕಾಯಿನ್ ತೂವರೆಗ್ಲ. ಸೊ ಒಂದು ಪೂರ ವ್ಯಾಲ್ಯೂಬಲ್ ಕಾಯಿನ್ಸ್. ಸೊ ಎಡ್ಡೆ ವ್ಯಾಲ್ಯೂ ಉಂಡೆ ಎಂಕ ಮಸ್ತ್ ಜನ ಕೇಂಡೇರು ಟೆಂಕ್ ಒಪ್ಪುಜಿ ನಿಂಚೆ ನಿಪ್ಪಡು ಅಂಚಿ ಅವು ಒಂಜಿ ನೆನಪು ಅತ್ತೆ ಆನ್ಲಂಚ್ ಪ್ರಿಸರ್ವ್ ಮಂತ ಒಂದಿತ್ತೆ ಬಂದು. ಸೊ ಎಂಡ್ ಒಂಜಿ ಸೇವಿಂಗ್ಸ್ ಲೆಕ್ಕ ಪ್ಲಸ್ ಸೇವಿಂಗ್ಸ್ ಇರ್ದು ಜಾಸ್ತಿ ಎಂಕ್ ಒಂಜಿ ದಾದನ ಒಂಜಿ ಖುಷಿ ಆಪುಂಡು ಏನೊಂಜಿ ಮೆಮರೀಸ್ ಉಂಡು. ಸೊ ಒಂದು ಎಂಕಲ್ ತುಲೆ ಈತ್ ಕಾಯಿನ್ಸ್ ಸಡನ್ ಬರ್ಪುಂಡ ನಮ್ಮ ಡೈಲಿ ಫಾಲೋ ಅಪ್ ಮಾಡ್ತಿತ್ತು ದೆತ್ತೊಂದು ಪ್ರೆಪ್ಪ. ಸೊ ಅಂಚೆ ಇಪ್ಪುನಾಗ ದೆನ್ ಕೊರಿಯರೆ ಪಕ್ಕ ಮನ್ಸಂತೂ ಬರ್ಪುಜಿ ಎಂಕ್. ಸೊ ಓಕೆ ಇತ್ತೆ ತೂಕ ಕಾಯಿನ್ಸ್ ಬಾಕಿ ಕಾಯಿನ್ಸ್ ತೋರಿಸ್ಬೋದು ಅಂದ್ರೆ ಪೂರ ಇಂಡಿಯನ್ ರುಪೀಸ್ ಉಂಟು ಜಾಸ್ತಿ ಬೇತೆ ಬೇತೆ ಫೋಟೋಸ್ ಬತ್ತಿನ ಬ್ಯಾಕ್ಡು ಅಂಚಿನ ಪೂರ ಕಾಯಿನ್ಸ್ ಉಂಟು. ನೆಟ್ ಇಪ್ಪಿನ ಕಾಯಿನ್ಸ್ ನಿಕ್ಲೆಗ್ ಮಾತ್ರ ಇಲ್ಲ ಡೀಟೇಲ್ ಆಗಿ ತೋರಿಸ್ಬೋದು. ಒಂದು 1963 ಅಂಚ ಬೇತೆ ಕಾಯಿನ್ಸ್ಲ ಉಂಡು ನಿಮಗೆ ಸಪ್ರೇಟ್ ದಿದಿತ್ತೆ ಬಟ್ ಇನ್ನೇನು ಬಿಡ್ದು ಬೇತೆ ಕಾಯಿನ್ಸ್ಲ ಮುಲ್ಪ ಉಂಡು ಇಂಚಿನ ಎಲ್ಲೆಲ್ಲ ಕಾಯಿನ್ಸ್ ಉಂಡು ಶೋಕ್ ದ ಕಾಯಿನ್ಸ್. ಸೊ ಈತ್ ಕಾಯಿನ್ಸ್ ಉಂಡು ಒಂದು ತುಲೆ ಒಂದು ಆ್ಯಕ್ಚುಲಿ ರಟ್ಟದ ತುಂಡುದ ಲೆಕ್ಕೊಂಡು ಒಂದು ಒಂಜಿ ಓಲ್ಡ್ ಕಾಯಿನ್ ಆ್ಯಕ್ಚುಲಿ ದೊಡ್ಡದಾಲ ಬರುತ್ತಿನ ಗೊತ್ತಾ ಒಂದು ಇಜ್ಜಿ ಒಂದು ಇಂಚಿತ್ತಿನ ಕಾಯಿನ್ 2 ಪೈಸದ ಕಾಯಿನ್ ಅದು ಅಂಚನೆ ಮುಲ್ಪುಂಡು. ಒಂದೊಂಜಿ ಕಾಯಿನ್ ಉಂಡು 10 ಪೈಸದ ಒಂದುಲ ಒಂದೊಂಥರ ತೂವರೆಗೆ ಬೇತ ಉಂಡು ಒಂದು ಪುರ ತೊಲೆ ಒಂದು ಪುರ ಔಟ್ ಕಟ್ಸದ ಕಾಯಿನ್ಸ್ ಪುರ 10 ಪೈಸದ 20 ಪೈಸ 5 ಪೈಸ 25 ಪೈಸ 5 ಪೈಸ ಅರೇಬಿಕ್ ಕಾಯಿನ್ಸ್ 50 ಒಂದು 10 100 ಒಂದು ಎಂಡವು ಒಂದು 10 ಒಂದು 20 ನಮ್ಮ ರೀಸೆಂಟ್ ಕಾಯಿನ್ ಒಂದು ಬೇತೆ ಟೈಪ್ದ ಡಿಸೈನ್ ಉಂಡು ಅಂತ ಅದನ್ನು ಕಲೆಕ್ಟ್ ಮಾಡಿರ್ತೀನಿ. ಅಂದರೆ ಒಂದೊಂದು ಬೇತೆ ಕಾಯಿನ್ ಮಾರ್ಕ್ 1978 ಕಾಯಿನ್ ಒಂದೊಂದು ಅಂತ ಬೇತೆ ಉಂಡು 2 ಪೈಸ ಒಂದೊಂದು ತೂವರೆಕೊಂಡ ಫುಲ್ ತೋರಿಸ್ಬೋಡು ಅಪ್ಪನ್ 5 10 ಪೈಸ ಅದು ರೀಸೆಂಟ್ಲಿ ಮುಟ ಇತ್ತು ನಮ್ಮ ಪುರ ಪನೊಂದಿತ್ತೇರು 10 ಪೈಸ ಅದು 4 ಪೈಸ 1 ಪೈಸ ಅದು ಪೂರ ಅಪ್ಪಾಗ ಚಾಕ್ಲೇಟ್ ಮಿಠಾಯಿ ಪೂರ ತಿಕ್ಕೊಂಡಿತ್ತು. ಬಟ್ ಇತ್ತೆ ರೇಟ್ ಎಂಚ ಆತನ ಪಂಡ 10 ಪೈಸ ಬಿಡ್ಲಿ 1 ರೂಪಾಯಿ ಬಿಡ್ಲಿ 10 ರೂಪಾಯಿಲ ಬಿಡ್ಲಿ 100 ರೂಪಾಯಿಲ ಲೆಕ್ಕ ಜನ ಲೆಕ್ಕ ಆತನ ಇತ್ತದ ಸಿಚುವೇಶನ್ ಅಂಚಂಡು. ಸೊ ಒಂದು ತೊಲೆ ಈ ಕಾಯಿನ್ ತೊಲೆ 20 ಪೈಸ ಡಿಫ್ರೆಂಟ್ ಉಂಡು ಕಾಯಿನ್. ಸೊ ಒಂದು 25 ಪೈಸ ಒಂದು 25 ಪೈಸ ಆಲ್ರೆಡಿ ಎಂಟು ದುಂಬುಲ ರೀಸೆಂಟ್ ಮುಟ ಇತ್ತಾನೆ ನಾನು ಎಲ್ಲಿ ಎಪ್ಪುನಾಗ 25 ಪೈಸಡು ಒಂಜಿ ಪುಳಿತ ಚಾಕ್ಲೇಟ್ ತಿಕ್ಕೊಂಡು ಇತ್ತಾನೆ. ಸೊ ಇತ್ತೆ 50 ಪೈಸ ಆತನ ಒಂಜಿ ಚಾಕ್ಲೇಟ್ಗೆ 50 ಪೈಸ ಮಿನಿಮಮ್ ಉಂಡು. ಕಚ್ಚಾ ಮ್ಯಾಂಗೋ ಒಬ್ಬ ಕೆಲವು ಪುರ ಚಾಕ್ಲೇಟ್ 50 ಪೈಸದ ಬರ್ಪುಂಡು 28 ಪೈಸದ ಮಾತ್ರ ಇತ್ತೆ ತೂವರೆಗೆ ಇಜ್ಜಿ 50 ಪೈಸ ಮಿನಿಮಮ್ ಉಂಡು ಚಾಕ್ಲೇಟ್ಗೆ. 50 ಪೈಸ ಇತ್ತಿನ ಪೂರ 1 ರೂಪಾಯಿ ಆತನ 28 ಪೈಸ ಇತ್ತಿನ ಪೂರ 50 ಪೈಸ ಆತನ. ಇತ್ತೆ ನಿಕ್ಲೆಗ್ಯಾನು ಲೈಕ್ ಓಲ್ಡ್ ಕಾಯಿನ್ಸ್ ಉಂಡತೆ. ಸೊ ಐನ್ ಆನ್ಲೈನ್ ಏತು ಪೂರ ಐಕೆ ಅಮೌಂಟ್ ಉಂಡು ನಿಕ್ಲೆಗ್ ತೋಚ್ಪಾವೆ ಯಾನು. ಸೊ ಮಸ್ತ್ ಬೇತೆ ಬೇತೆ ತಿಕ್ಕೊಂಡು ನಿಕ್ಲೆಗ್ ದಾಯ ಪಂಡ ನಿಕ್ಲೆಗ್ ಒಂಜೇ ನೆಟ್ ತೂಡ್ಚು ಬೇತೆ ಬೇತೆ ವೆಬ್ಸೈಟ್ ನಿಕ್ಲ್ ತೂಲೆ. ಸೊ ತೂಲೆ
ನೆಟ್ ರೇಟ್ ತುಲೆ ಇಂಚನೆ ಬೇತೆ ಬೇತೆ ಕಾಯಿನ್ಸ್ಗೆ ಬೇತೆ ಬೇತೆ ರೇಟ್ಸ್ ಉಂಡು. ಸೊ ನಿಕ್ಲೆಗ್ ಲ್ಯಾಕ್ಸ್ ಮುಟ್ಟ ಅರ್ನ ಮನ್ಪೊಲಿ. ಸ್ಪೆಷಲಿ ದಾದ ಪಂಡ ನಿಕ್ಕಲ್ ಏರೆಗ್ ಪೂರ ಕಾಯಿನ್ ಕಲೆಕ್ಷನ್ ಇತ್ತೆ ಪ್ರೆಸೆಂಟ್ಲಿ ಮಂತೊಂದುಲ್ಲಾರ್ ತೊಲೆ. ನಿಕ್ಕಲ್ ದಾದ ಮಲ್ಪೊಡು ಪಂಡ ನಿಕ್ಕಲ್ ನೆಟ್ ಬೈ ಮಲ್ಪೊಡ್ಚಿ ಇಂಚ ಆಕ್ಷನ್ ಥ್ರೂ ಬೈ ಮಲ್ಪೊಚ್ಚಿ. ನಿಕ್ಕಲ್ ದಾದ ಮನ್ಪುಲ ಪಂಡ ಎರಡನ ಪರಿಚಯ ದಕಲ್ಟಕೇನ್ಲೆ ಇಜಿನ ದಾದ ಆಪುಂಡು ಪಂಡ ನಿಕ್ಲೆಗ್ ಮಸ್ತ್ ಲಾಸ್ ಆಪುಂಡು ಪಂಡ ಹ್ಯೂಜ್ ಅಮೌಂಟ್ ಕೇನ್ವೆರ್ ಆಕ್ಷನ್ಸ್ ಪೂರ. ಸೊ ಮಸ್ತ್ ಪಂದಿಪ್ಪೆರ್. ಸೊ ನಿಕ್ಕಲ್ ದಾದ ಮನ್ಪೊಲಿ ಪಂಡ ನಿಕ್ಕಲ್ ಇಂಚ ಪರಿಚಯ ದಕಲ್ಟಕೇನ್ಲೆ ಅಂಚನೆ ಎರಡ ಪೂರ ಒಂಜಿ ರಡ್ಡು ಕಾಯಿನ್ಸ್ ಉಪ್ಪುಂತುಲೆ. ಸೊ ನಿಕ್ಕಲ್ ಪೂರ ಬೆಸ್ಟ್ ನಿಕ್ಲೆಗ್ ಆಕ್ಷನ್ ದಯಪಂಡ ನಿಕ್ಲೆಗ್ ಇನ್ ಕೇಸ್ ಎಮರ್ಜೆನ್ಸಿ ಅಮೌಂಟ್ ಎಮರ್ಜೆನ್ಸಿ ಇತ್ತಂಡ. ಸೊ ನಿಕ್ಕಲ್ ಇಂಚಿತ್ತಿನ ಓಲ್ಡ್ ಕಾಯಿನ್ಸ್ ಉಪ್ಪುಂಡತೆ. ಓಲ್ಡ್ ಕಾಯಿನ್ಸ್ ನಿಕ್ಕಲ್ ಇಂಚಿನ 20 ಪೈಸಾ ಆದಿಪ್ಪಡು 10 ಪೈಸಾ ಆದಿಪ್ಪಡು ಇಂಚಿನ ಓಲ್ಡ್ ಕಾಯಿನ್ಸ್ ಯಾನಿಕ್ಲೆ ಅದು ಮುಜಿ ತೋಷ್ಪವೈತೆ ಏತ್ ರೇಟ್ ಉಂಡು ಕ್ಲಿಯರ್ ಆಯ್ತು 1.5 lakhs. ಸೊ ಆಲ್ಮೋಸ್ಟ್ 1.5 lakhs ಪೂರ ನಿಕ್ಲೆಗ್ ತಿಕ್ಕೊಂಡು. ಸೊ ಕೆಲವು ನಿಕ್ಕಲ್ ತೂಜೆ ತೊಲ್ಲೆ ಬೇತೆ ಬೇತೆ ಕಡೆ ಕಂಪೇರ್ ಮನ್ಪ್ಲೆ ಎಡ್ಡೆ ರೇಟ್ಗೆ ಪೋಪುಂಡು. 1965 ದ ಕಾಯಿನ್. ಸೊ ಇನ್ನೇನು ತೂಕ ತುಳು 6999 ಉಂಡು ಒಂದು ಓಲ್ಡ್ ಕಾಯಿನಿಗೆ. ಸೊ ನಿಕ್ಲೆಗ್ ಇಂಡಿಯನ್ ರುಪೀಸ್ ತೋಜೊಂದುಂಡು. ಸೊ ತೂಕ ಇತ್ತ 5 ಪೈಸದ ಕಾಯಿನ್ ತೂಕ. ಸೊ ಇತ್ತ 5 ಪೈಸದ ಕಾಯಿನ್ ಸರ್ಚ್ ಮಾಡ್ತದೆ. ಸೊ ಐಟ್ ತುಲೆ ಬೇತೆ ಬೇತೆ ನೆಟ್ ಪೋಲೆ ನಿಕ್ಲೆಗ್ ಬೇತೆ ಬೇತೆ ಟೈಪ್ ತಿಕ್ಕೊಂಡು. ಸೊ ನೆಟ್ ತುಲೆ $19 ತೋಷ್ಪವನುಂಡು. ದಾದ ಪಂಡ ಕೆಲವೇ ಪಾಪದ ಕುಲಿಪ್ಪೇರು. ಸೊ ಅಕಲ್ಡ ಒಂಜಿ 2-3 ಇಂಚಿನ ಓಲ್ಡ್ ಕಾಯಿನ್ಸ್ 50 ಪೈಸಾದ ಓಲ್ಡ್ 80s 90s ಕಾಯಿನ್ಸ್ ಪುರಪುಂಡು. ಸೊ ಅಕಲ್ ದಾದ ಮಲ್ಪೇರು ಪಂಡ ಒಂದು ಯೂಸ್ ಇಜ್ಜಿ ಪಂಡ ಅಂಚನೆ ಮೂಲೆ ದೀಪೇರು. ಬಟ್ ಅಕ್ಲೆ ಗೊತ್ತುಪ್ಪು ನಿಕ್ಕೆಡ್ಡ ವ್ಯಾಲ್ಯೂ ಉಂಡು ಪಂಡ. ನಿಕ್ಲೆಗ್ ಮಿನಿ ಗೊತ್ತಿತ್ತು ನಿಕ್ಲೆಗ್ ಪರಿಶುದಕ್ಲ ಅಂಚನೆ ಕಾಯಿನ್ಸ್ ಇರ್ತದೆ ಓಲ್ಡ್ ಕಾಪರ್ ಕಾಯಿನ್ಸ್ ಸಿಲ್ವರ್ ಕಾಯಿನ್ಸ್ ಇತ್ತಂಡ. ಸೊ ಅಕ್ಲೆಗ್ಲೆ ಇನ್ಫಾರ್ಮೇಷನ್ ಶೇರ್ ಮಾಡ್ತೀವಿ. ಸೊ ದಟ್ ಅಕ್ಲೆಗ್ಲೆ ಅಮೌಂಟ್ ಹೆಲ್ಪ್ ಆವು. ತುಕ ₹1 ಮಸ್ತ್ ಓಲ್ಡ್ ₹1 ಇಂದು ತುಲೆ ₹1 ಕಾಯಿನ್ ತುಲೆ ₹1 4,999 ಪುರ ಉಂಡು ಕೆಲವೊಂಜಿ ಕಾಯಿನ್ಸ್ಗೆ. ನಿಕ್ಕಲ್ ತುಯರತ್ತೆ ಓಲ್ಡ್ ಕಾಯಿನ್ಸ್ ಇತ್ತಂಡ ಇಂಚ ಅಮೌಂಟ್ ಅರ್ನ್ ಮನ್ಪೊಲಿ. ಒಂಜಿ 2-3 ಕಾಯಿನ್ ಇತ್ತಂಡ ಕೆಲವರಿಗೆ ಐತ ಬಗ್ಗೆ ಇನ್ಫಾರ್ಮೇಷನ್ ಗೊತ್ತುಪ್ಪುಜಿ. ಬಟ್ ಇತ್ತೆ ಗೂಗಲ್ ಪಂಡುಂಡ ಮಾತ ಪನ್ಪುಂಡು ನಿಕ್ಲೆಗ್ ಕಾಯಿನ್ಸ್ ದ ವ್ಯಾಲ್ಯೂಸ್ ತಿಕ್ಕೊಂಡು. ಸೊ ಅಂಚ ನಿಕ್ಲೆಗ್ ಪಾಡ್ದು ನಿಕ್ಲೆಗ್ ಸೆಲ್ ಮನ್ಪೊಲಿ ಇಂಚಿನ ಓಲ್ಡ್ ಕಾಯಿನ್ಸ್ ಪೂರ. ಸೊ ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಆದಿತ್ತಂಡ ದಯಮಲ್ತದ ಲೈಕ್ ಮನ್ಪುಲಿ ಕಮೆಂಟ್ ಮನ್ಪುಲಿ. ಅಂಚೆ ನನ್ನ ಚಾನಲ್ ಏರ್ ಪೂರ ಸಬ್ಸ್ಕ್ರೈಬ್ ಆತಿಜಿರ್ತುಲೆ ಅಕಲ್ ಸಬ್ಸ್ಕ್ರೈಬ್ ಮನ್ಪುಲಿ. ನನ್ನ ದುಂಬುದ ನೋಟಿಫಿಕೇಶನ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮನ್ಪುಲಿ. ಅಂಚೆನ ತಪ್ಪಂದೆ ಈ ವಿಡಿಯೋನ ಮಾತ್ರೆಗ್ಲ ಶೇರ್ ಮನ್ಪುಲಿ. ಸೊ ಒಂದು ನಿಕ್ಲೆಗ್ ಗೊತ್ತವಡಾಯಿನ ಇನ್ಫಾರ್ಮೇಷನ್ ಪಂಡ ಒಂದು ಕೆಲವರಿಗೆ ಗೊತ್ತುಪ್ಪುಜಿ. ಸೊ ನಿಕ್ಲ ಫ್ರೆಂಡ್ಸ್ ನೊಟ್ಟಿಗೆ ಶೇರ್ ಮನ್ಪುಲಿ ಓಲ್ಡ್ ಕಾಯಿನ್ಸ್ ಇತ್ತಂಡ ಅಕಲ್ಲೆಗ್ಲ ಒಂಜಿ ಹೆಲ್ಪ್ ಆಪುಂಡು. ಸೊ ಮಾತ್ರೆಗ್ಲ ಥ್ಯಾಂಕ್ ಯು.